ದಾದ ಚಿರನ ಹಾ? ದಾದ ಎಕ್ಕುನು ದಾಯಗ್ ಹಾಂ ಹಾಂ ಸ್ಟಿಕ್ಕರ್ ಪಾಡ್ನಡ್ಡು ಪೋಪುಂಡು ಬಂದು ಏರ್ ಬನ್ನಿ ತುಲೆ ಹಿಂಗ್ಲ ಹೊಸ ಲೋಗೋ ಸ್ಟಿಕ್ಕರ್ ಬಾಯ್ದುಂಡು ತೊಕೊಟ್ಟಡು ಟ್ರೈಬಲ್ ಆರ್ಟ್. ದಿನ ಪೋಡತ್ತ ಅಂಚ ಪಾಡ್ಬೇಕು. ನಿಕ್ಕ ಬೇಲೆಜ್ಜಾ? ಹಾಂ, ಬೇ ಬೇಲೆಜ್ಜಿ ಕೊಂಚ ಬೇಲೆ ಇತ್ತು. ಕಮೆಂಟ್ ಸೆಕ್ಷನ್ ಪನ್ಲೆ, ದಾಲ ಇತ್ತನ ಪನ್ಲೆ. ಬೇಲೆ ಬೇಲೆಡ್ ಮಸ್ತ್. ಹಾಂ ಹಾಂ, ಒಂದೊಂದು ಪೇರುಂಡು. ದಾದ ಕಲ್ತಂಪಾರುಂಡು? ಕಲ್ತುಂಬೇರೆ. ಹಾಂ. ಕಲ್ತುಂಬೇರೆ. ಬೇ ಕಲ್ತುಂಬೇರೆ ಬೇಲೆ ಒಡಿಗೆ. ಇಂಕ ಒಡ್ಚಿ. ಅವನಿಗೆ ಕಲ್ಲು ತುಂಬುದ ಕೆಲಸ ಬೇಕಂತೆ. ಇಂಕ ಒಡ್ಚಿ. ಬಕ ಗಾಡಿ ಒಂಜಿ ವಾಶ್ ಮನ್ಪರುಂಡು. ಹಾಂ. ಆಯಿಲ್ ಚೇಂಜ್ ಆವಡಿ. ಏರ್ನ? ವಿಮಾನ. ವಿಮಾನಕ್ಕೆ ಆಯಿಲ್ ಚೇಂಜ್ ಅಂದ್ರೆ ಈ ಐದು ಸಾವಿರ ಆಯಿಲ್ ಚೇಂಜ್ ಮಾಡಿ ಪೋ. ಆ ಒಂದ ಆ ಒಂದಲ್ಲ ಬೆಲಕಾಯಿ ಅಲ್ಲ ಪೆಲಕಾಯಿ. ಬೆಲಗಾಯಿ ಮರಣ ಸುರುಕು ತೋಜಾಯಿನ ಬೆಲಗಾಯಿ ಬೆಲಗಾಯಿ. ಅವು ಆ ಮರತ್ತ ಇಂದು ಈ ಮರತ್ತ. ತುಳುವೆ. ತೋಲೆ ಎಂಕಲ್ ಆಲ್ಟೋ ಕಾರ್ ಇತ್ತು, ಶೋಕು ಜಿಗ್ಗ ರಂಡು. ಜಿಗ್ಗ ಬಂಡ ಸೂಪರ್ ಅವರುಂಡು. ಬಯ್ಯ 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 ಊರುವ ಜಾತ್ರೆ ಬರಂಡು ಇಂಕ್ಲಿಗೆ ಜವನಿಯರ್ ನಟ್ಟಿಗೆ ಹೋದ ಫ್ಯಾಮಿಲಿ ನಟ್ಟಿಗೆ ಪೋಯ ಇನಿ ದಾದ ಬನ್. ಆಕ್ಚುಲಿ ಬೇಲೆ ಇಜ್ಜ. ಆ. ಬೇಲೆ ಬೋಡ. ದೆಕ್ಕಂದಿಲ್ಲ ಇಜನ್ನೆ ಕಾರ್ದ ಮಿತ್ತು ಮೋಕೆ ಇಜ್ಜ ಇಂಕ್. ಗೊತ್ತಿದೆ. ನಾಯಿ. ಅದು ಗೊತ್ತಿದೆ. ಇವ್ನು ಎಂತ ಮಾತಾಡ್ತಾ ನೋಡಂತಿ, ಇವ್ನು ಮಾತಾಡೋದು ನೋಡಂತಿ. ಅಲ್ಲಿ ಅವ ಆಯನ ಇಲ್ಲೊಂದೆ ಚಿರಣ್ಣ ಮಲ್ಲ ಇಲ್ಲ ಪಾಸ್ಟ್ ಪಾಪ ಈ ಪಾಪ ಮೇ ಮಲ್ಲ ಜನ ತುಲೆ ಬಂಜಿಲೆ ಕಾಸಾದ ಬಂಜಿ ಅದಿದೆ. ಅಮ್ಮ ಇಲ್ಲ ಉಂಡು ಬಂಜಿ ಕಾಸಾತಿ ನೀರೇ ಇಂಕ ಇಂಕ ತಿಂದು ಬೈತಿ. ಅವೇ ರಾಹುಲ್ ನಿಲ್ಕುನಿ ಕಿಟಿ ಕಿಟಿಯಾ ಕಿಟಿ ಕಿಟಿ ಇಲ್ಲ ಉಂಡು ಅಂಗನೆ ಎಲ್ಲ ಇಸೆ ಅಲ್ಲೋ. ನಿನ್ನ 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 ಮರನ ತೋಟ. ಹಾ, ಇದು ತಂದೆ ಕೇತ, ಇದು ತಂದೆ ಕೇತ. ಅಂಗನೆ ಇಲ್ಲ ವಿಷಯ ಇಲ್ಲ. ಹಾ, ದಾದ? ಇದೆ ದಾನಮ್ಮ. ಹ್ಮ್. ಮತ್ತು ಬೂರ್ಜ ತಿಂಗಳು ಕಾನಗ. ಇಂಕು ಬತ್ತು ಬೂಳು ತಿಂಗಳು ಅವಲೊಂದು. ಪಂಡ ನಿಕ್ಲೆಗ್ ಶಾಕ್ ಅವ. ಗುಂಡಿ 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 ತೋರ್ದು ದೆತ್ತಿಯಾರೆ. ಪಂಡ ನಿಕ್ಲೆ ಶಾಕ್ ಅವ ಏತುಂದು. ಆ ಬಂದು ಎತ್ತುಂದು. ಮೂಲು 15,000 ಬೆನೊಂದು ಇತ್ತೀನಿ. ಅಲ್ಪ ಅಂಚತ್ತು. ಐತು ಒಂಜಿ ಐದು ಪಟ್ಟು. ಆ, ಅಲ್ಪ ಅಂಚನೆ ಉಂಡು ಖರ್ಚಿ. ಹೆಂಗೆ ಅಂಚನೆ ಖರ್ಚು? ಅಂದಿಗ್ ಬಲ. ಕ್ಯಾಬ್ ಕಂಪಿಂದ ಶನಿವಾರ ಐತ ರಜೆ. ಹಾ? ಬೇತೆಂಜ ಬೋಡು. ಆತೆ ಆವಿರಿ. ಪುಣ ಅಟ್ಟಿ ಕಟ್ಟಿ ದೀತದೆ ನಾನು. ಅಟ್ಟಿ ಬರೆ ಕೊಂಟು. ಏತ್ ಕಾಸು ಜಾಸ್ತಿ ಮಂತನೆಲ್ಲ ಖರ್ಚು ಜಾಸ್ತಿ ಆಪುಂಡು ಅವಂದ ಅತ್ತ. ಬರ್ತದೆ ಖರ್ಚು. ಬೊಕ್ಕ ಬೊಕ್ ಮುಪ್ಪ ಒಪ್ಪ. ಓ. ಮೂಲು ಚಿರಣ್ಣ ಪೊಸ ಇಲ್ಲು ಕಟ್ಟರುಂಡು ಆಯಗ್ ಮಾತ್ರ ಮಲ್ಲ ಒಂಜೇ BHK, 1 BHK, hall, kitchen, bathroom, toilet ಒಂಜಿ ಅಂದವೆ. ಇಡೀ ಸ್ಲ್ಯಾಬ್ ರೂಮಿ ಮಲ್ಲ. ಅಂಚ ಇಂಗ್ಲಿತ ಒಂಜಿ ಗಾಡಿ ವಾಶ್ ಮನ್ಪುಗ ಒಕ್ಕಡೆ ಟೈಮ್ ಪಾಸ್ ಬ್ಲಾಗ್ ಮನ್ಪುನು ದಾಲ ಇಜ್ಜಿ. ಬೇಲೆ ಇಜ್ಜಿ. ಕಂಟೆಂಟ್ ಇಜ್ಜಿ. ಕಂಟೆಂಟ್ ಇಜ್ಜಿತ್ತು, ಅಪ್ಲೋಡ್ ಆಪುಂಡುಲ ಗೊತ್ತಿಜ್ಜಿ. ಅಪ್ಲೋಡ್ ಆಪುಂಡು ಗೊತ್ತಿಜ್ಜಿ, ನಾನು ಅಪ್ಲೋಡ್ ಮನ್ಪು ಇತ್ತೇನೆ. ಅಣ್ಣ ಅಪ್ಲೋಡ್ ಮನ್ಪುಡು ಎಡ್ಡಾತಿಜಿ. ಎಂಕ್ಲ ಇಲ್ಲದುಲೆ ನನ್ನ ಮನೆ 25 ವರ್ಷ ಅಂಡ್ ಈ ಇಲ್ಲಗ್ 1997 ಕಟ್ಟದನಿ. ಅಪ್ಪಗ ಎಂಚೊಂದು ಇತ್ತಲ್ಲ ಅಂಚನೆ ಉಂಡು, ಅಂಚನೆ ಮೇಂಟೈನ್ ಮಂದಿತ್ತ ತೋಳಿ. ಇದು ನನ್ನ ಮನೆ. ಇದು ನನ್ನ ಮನೆಗೆ ಕೆಳಗೆ ಹೋಗುವ ದಾರಿ. ಅದು ಚಿರಣ್ಣ ಮನೆ, ಅದು ಕಿರಣಣ್ಣನ ಮನೆ. ಇದರ ಮೇಲೆ ಹೋದರೆ ಇನ್ನೊಂದು ತುಂಡು ತುಂಬ ಮನೆ. ದೊಡ್ಡ ದೊಡ್ಡ ಮನೆ. ದೊಡ್ಡ ಮನೆ. ಇಲ್ಲಿ ಕುಕ್ಕಿನ ಮರ. ಮೇಘ ಪನ್ವೇರು ಮೇಘ ಬೇಲೆ ಇಜ್ಜಿ ಪಕ್ಕ ಟೈಮ್ ಪಾಸ್ ಯಾನ್ ಪಾಡುವೆ. ಏ ಬೇಡ. ಅಮ್ಮ ಪಾಡುವ ದಾವಂ ಪಾಡು. ಬರ್ತೀನಿ ಕಾಸು ಮಾತ್ರ ಇಲ್ಲ. ಮತ್ತೆ ಅಲ್ಲಿ ಎರಡು ಪಟ್ಟಂಗ ಹೊಡಿತಿದ್ದಾರೆ ನೋಡಿ. ಅಲ್ಲ, ಅಲ್ಲಿ ಮತ್ತೆ ಕಾಸು ಇದ್ರೆ ಇಲ್ಲ ಆಯ್ತು ಬೇಡ. ಅದು ಪರವಾಗಿಲ್ಲ. ಹಂಗೇನು? ಓ, ನೋ ಪ್ರಾಬ್ಲಮ್. ನಿಕ್ಲು. ಕಾಸು ಬರ್ಕೊಂಡು ಹೋಗು ಮತ್ತೆ ಯಾವ ಪಾರ್. ಕೊಡ್ದ ವಿಡಿಯೋ ಮೇರೆ ಮಂಡಿ ಜೇರ್. ಹಾಂ ದಾದಾ. ಇಂಕ ಕಾಸು ಬೊಚ್ಚಿ ಬಂಡಿ ಅಗತ್ಯ ಇಜ್ಜಿ. ಹಾ ಅಂದೆ. ಆತ ಸಂಬಳ ಉಂಡು. ಅಂಚತ್. ಆರ್ ಬೇಲೆ ಇಟ್ಟು ಬಂದು. ನಮ್ಮ ದುಬೈ ಪೋದ್ಲ ತುಳುನಾಡು ಒಂಜಿ ಮರ್ಯಾದೆ ಮರ್ಯಾದೆ ತುಳುನಾಡು ಮಿತ್ತು ಕೊನೋಡು ಬಂದಂಜಿ ಆಸೆ ತಾಂಪ. ಹಾಂ, ನಮ್ಮ ಕಾಸು ಪೋತಿದ್ದು. ದುಬೈ ಮಾತ್ರ. ಅಂದು ಉಲೈ ಪಾಡಿರು ಕೇಸ್ ಬಾರ್ದು. ತುಂಗಿಸು ಬೋಡು. Not allowed, not allowed. Pant ಬಾಂಡ ಜಾಗ. Not allowed. So ಎಂಕ್ಲು ಕಾರ್ ವಾಶ್ ಮನ್ಪುಗಿತ್ತ. ಬಂದ ಅಂದ್ರೆ ಯಾನ್ ಹೋಗು. ಇಂದ ಉಂಟು ಮೇ ಕಾರ್ ವಾಶ್ ಬೋಲ. ಇರೋನ್ ಇಂಕ್ ಲೇಟ್ ಅಂತ ಪುಂಡಿದ ವಿಷಯ ಅತ್ತಮ್ಮ ಅವಳು ಎಂಕ್ ಪತ್ತೊಂದು. ಕಟ್ಟಾಡ್ಚಿ ನಾನು ವಾಟರ್ ಪ್ರೂಫ್ ಗೊತ್ತು ನಿಂಗಿಲ್ಲ. ಓಯ್, ಮೆದಪುಜಿಗೆನಾ? ಸ್ಪೈಡರ್ ಬಾಬು ಉಟ್ನಾ? ಕುಚ ಕುಚ. ಅವು ಸೈದಿಂಡಿ. ಶಾಂಪು ಗಿಂಪು. ಅವ್ರು ಇತ್ತಂಡಿ ಸ್ಟಿಕ್ಕರ್ ಕಟ್ಟಿಂಗ್ ಹೌದು ಪಂಡ್ರಾತಿಜ ಒಂಜಿ ಮೆಲ್ಲ ದೆತ್ತೋಲಿ. ಏ ಸ್ಲೀಕ್ಲೆಸ್ ಇತ್ತು ಒಂಜಿ ರೂಪಾಯಿ ಕೇಂದ್ರನೆಲ್ಲ ಕೊಡ್ತೀರ. ಒಂಜಿ ಕೊನೋಡಿ ಗಾಡಿ ಎಕ್ಕಿಯಾರು. ಸಿಕ್ಕಿದ್ರೆ ಎಂತ ಕೂಡ ಬಿಡಲ್ಲ. ದುಮ್ಮು ದುರ್ಗಾ ಮಠ ಸ್ವಲ್ಪ ಅವು ಆತ ಬಂದಿನಿ ಧರ್ಮಡ ತಿಕ್ಕ. ಧರ್ಮಡಲ್ಲ ತೆಗೆದನು ಮಾಡಿ. ಅದಲ್ಲ ಕರ್ಬಕಂದು ಮಾಡ್ತಾರೆ ಅವಳು ಕ್ಯಾಬಿನಿಂದ ಅವಳು ಒಂದೇ ರಾಶಿ ಮಾಡ್ತೀನಿ. ಯಾಪ ಕಾಲೇಜ್ ಅದ. ಹಾ, thank you ಅಂತ, thank you ಅಂತ. ಬತ್ತು ನಿಂಗಾನೆ ರೆಕಾರ್ಡ್ ಅನ್ನು ಮಾತಾ ದುರ್ಗಾ ಮೋಟರ್ಸ್ ಎಲ್ಲ ಬತ್ತು. ಎಲ್ಲ ಬೋರಂಡು ದುರ್ಗಾ ಮಠ. ಅವೆಲ್ಲ ನಮ್ಮ ಮಂಚ ಫುಲ್ ಬಿಸಿ. ವಾಟರ್ ವಾಶ್ ಮಾತ್ರ ಧೂಳು ಇರ್ತದೆ, ಇರ್ತೇನೆ. Subscribe for Dikshula. Thank you. Bye.